Hi friends, welcome back to my YouTube channel. So ini Sunday te 10:23 time. ಯಾನಿತ್ತೆ ಫುಲ್ ಕ್ಲೀನ್ ಮಾಡ್ತಾರುಂಡು. ಫಸ್ಟ್ ಟೈಮ್ ಕ್ಲೀನ್ ಮಾಡ್ತದ್ದು ಪಂಡ ಇಂಕ್ ಕ್ಲೀನ್ ಪಂಡದ ಆಲೆಜ್ಜಿ ಗೋಡೆ ಸ್ಯಾಟರ್ಡೆ ರಜೆ ಇತ್ತಿನ ಅವರ ಫುಲ್ ಡೀಪ್ ಕ್ಲೀನಿಂಗ್ ಮಾಡ್ತಿದ್ದಾನು. ಅಂಚದಿನಿ ಕುಂಟಾರ್ದನ ಬರೋಡು ಕುಂಟಾರ್ದ ಇಂಕ್ ಮಾಮಿನಿಲ್ಲಡು ಕೋಡು ಮೂಳು ಪಂಡ ಊರು ಅವನು ಲೈಕ್ ಅವಳು ಮಾಮಿನಿಲ್ಲಡು ಅತ್ತಿಗೆ ಜೋಕುಲ್ ಪುರ ಊರಿಗೆ ಪಂಡೇರು ಕಾಲ್ ಮಾಡ್ದು ಕೇಂದಿನ ಅಂಚೆ ಇಂಕ ಗೊತ್ತು ಬಗ್ಗೆ ನನ್ನ ಹಸ್ಬೆಂಡ್ನ ಪಂಡೇರು ಅಪ್ಪನಟ್ಟ ಈ ಪೋದು ಬಲ್ಲ ಪಂಡ ಇಂಕೆಲ್ಲ ಕಾಲೇಜ್ ಉಂಟು ಅಂಚದು ಕುಲ್ಲೇರೆ ಗೊತ್ತಿಚ್ಚಿ ಅಂಚದು ಯಾನು ಅದು ಬೊಕ್ಕೆಯನ್ನು ಮಾಮಿನ ಇಲ್ಲಡೆ ಪೋಪ್ಯಾನು ಮಾಮಿನ ಇಲ್ಲ ಇಂಚುಂಡು ನಿಕ್ಲೆಲ್ಲ ಪುಷ್ಪಾವ್ಯಾನು ಬೊಕ್ಕ ಅಟ್ಟಿಗೆಲ್ಲ ಬರ್ಪೇರು ಅಂಚ ಅಟ್ಟಿಗೆಲ್ಲ ಪೋಡು ಬುಕ್ಕೊಂಜಿದ ಪಂಡ ಎನ್ನ ವಿಡಿಯೋ ಸ್ಟಕ್ ಅದು ಬರ್ತದೆ ಪ್ಲೀಸ್ ಚೂಡ ಅಡ್ಜಸ್ಟ್ ಮಾಡ್ತದೆ ತೂಲೆ ಆಯ್ನ ಹತ್ತು ಶೇರ್ ಮಾಡ್ತಲೆ ಸಬ್ಸ್ಕ್ರೈಬ್ ಮಾಡ್ತಲೆ ವೀಡಿಯೋಸ್ ಕಡಿಮೆ ಮುಟ್ಟಲ್ಲ ತೂಲೆ ಪ್ಲೀಸ್ ನಾವೇ ನೋಡತ್ತೆ ದಯಮಾಡಿ ಚೂರುಂಜಿ 4 ತಿಂಗಳು ವೆಯ್ಟ್ ಮಾಡ್ಕೊಡತ್ತೆ ಇಂಕೊಂದು ನ್ಯೂ ಮೊಬೈಲ್ ವರ್ಕ್ ಮುಟ್ಟ ಅಂಚದು ನೆಟ್ ಅಡ್ಜಸ್ಟ್ಮೆಂಟ್ ಮಾಡ್ಕೊಡೆ ನಾನು ಈ ಮೊಬೈಲ್ ಪತ್ತೊಂದೆ ಸೊ ಅಂಚದು ಅಷ್ಟೇ ಫುಲ್ ಕ್ಲೀನಿಂಗ್ ಮಾಡ್ತಾ ಓಕೆ ಇದ್ದಾಡ್ದು ಬ್ಲಾಕ್ ಸೊ ಇತ್ತೆ ರೆಡಿ ಆಗೆ ಬ್ಯಾಗ್ ಪೂರ ರೆಡಿ ಮಾಡ್ತಿ ಇತ್ತಾನೆ ಅದು ಪೂರ ಬೋರ್ಡು ತೂಂದಿಲ್ಲ ಕಲ್ಪದ್ದೊಂದು ಫಂಕ್ಷನ್ ಪೋಯರುಂಡು ಪ್ರೋಗ್ರಾಮ್ ಪೋಯರುಂಡು ಅಂಚ ಸೆಕ್ಕೆ ಹಾಕೊಂಡು ಅದನ್ನ ಮಿಸ್ ಮಾಡ್ತದೆ ಅದನ್ನು ನೆನಪುಂಟು ಪೂರ ಕ್ಲೀನ್ ಮಾಡ್ತದ ಉಂಟು ಅದ ಮಿಸ್ ಮಾಡ್ತೀನಿ ಇದ ನಂಗೆ ಗೊತ್ತಪ್ಪ ನಾನು ಫಸ್ಟು ಇದ್ದಾಡು ಇದನ್ನ ಮೊಬೈಲ್ ಬಾಲ್ ಏನು ಬ್ಲಾಗ್ ಮಾಡ್ತಂದು ನಾನು ಇಂಕ್ಲಾಗೆಲ್ಲ ಮಂಡೆ ಹೋಗ್ಬಿಚ್ಚು ಅಂಚದು ಟಿಕ್ಕಿ ಬೊಕ್ಕ ಅದು ಇದು ಇಪ್ಪೋದು ಈ ಪಾಡ್ದು ಇದನ್ನ ಮೊಬೈಲ್ ಬರ್ತಂದು ಕೀ ಪಾಡ್ರೆ ಅಂಚದು ಇದಕ್ಕೋದು ಬೊಕ್ಕ ಏನು ಬ್ಲಾಗ್ ಕಂಟಿನ್ಯೂ ಮಾಡ್ಬೋದು ಬಸ್ ಸ್ಟ್ಯಾಂಡ್ ತೊಂದು ದುಂಬು ಮಸ್ತ್ ಉಂಡು ಅದಾದ ಪಂಡ ಕೀಲ ಕಾಜಿಲ್ಲ ಪತ್ತೊಂದು ಬೊಕ್ಕ ಕಾಜಿ ಬೊಕ್ಕ ಚಾರ್ಜರ್ ಹೊಡಿತಾನೆ ಚಾರ್ಜರ್ಲ ಬಿಯೆ ಇತ್ತು ಪಿದ್ದಣ್ಣೆ ಪೋಯ್ ಅವಳು ಪೋಯ್ ಬೊಕ್ಕ ವ್ಲಾಗ್ ಮಾಡ್ತೀವಿ ಕಾಪುಜಿ ದೊಂಬುಡು ವ್ಲಾಗ್ ಮಾಡ್ತಾರೆ ಸೊ ಇತ್ತೆ ಬಸ್ ಹಿಡ್ದು ಜತ್ತೆ ಹೈವೇ ಒಂದುಂಡು ಅಂಚದು ಚೂರು ಬಂಗಾಪುಂಡು ಜಪ್ಪಾರು ಮಾತ್ರ ಹೈವೇ ಪಂಡ ಹೈವೇ ಆಯರೆ ರೆಡಿಯ ಒಂದುಂಡು ಅತ್ತೆ ಸೊ ಬೊಕ್ಕ ಕೈಕಂಬಾಡು ಜೋಕ್ಲಿಗೆ ತಿಂಡಿ ತೆತ್ತುಂಟ ಈಗ ರಾದದೆತ್ತು ನೋಡಿ ಗೊತ್ತಾಯ್ತು ಈಗ ಚಿಪ್ಸ್ ಅಂಚು ಕೇಕ್ ತೆತ್ತೊಂಡೆ ಈಗ ಇದು ಗೊತ್ತುಂಡೆ ಉದಯ ಬಣ್ಣ ಏನು ಜಾಸ್ತಿ ಅಂತ ಎತ್ತೊಂದು ಹಿಂಗೆ ಗೊತ್ತು ಅಂಚಾತು ಮಸ್ತ್ ಜನ ತೂಪೆ ನಾನು ಪೆಟ್ಟು ಕಮ್ಮಿ ಮಾಡ್ತ ಈ ದುಂಬುಗೆ ಬಿದ್ದಾಡ್ದೆ ಬೇಗ ಬಿದ್ದಾಡ್ ನಡ್ದು ಗುರ್ದು ನಾನೆಲ್ಲ ಪೇರಂಡೆ ನಡ್ತೊಂದು ಇಂಕವೇ ಮಂಡೆ ಬೆಚ್ಚಾಕು ಖುಷಿ ಆಗ್ತದೆ ನಡ್ತೊಂಪಾರು ಖುಷಿ ಮಸ್ತ್ ಪಂಡೆಂಕ್ ಹಿಂಗೆ ಗೊತ್ತಿಪ್ಪು ನೋವ್ರೆ ಅಭ್ಯಾಸ ಉಂಟು ನಗನೆ ಗೊತ್ತಾಪುಂಡು ಏತ ದೊಂಬುಗು ಜಮಲ್ ದೊಂಬು ಓಡು ಅಂದಲ್ಲ ಆತದಲ್ಲ ನೋಲ್ತು ರೆಡಿ ಆದ ಬೈಚಿ ಮಸ್ತ್ ಜನ ತೂ ಒಂದುಲ್ಲೇರು ನಾನು ಚಾಲೆಂಜ್ ಪಾಡ್ದೆ ಪಬ್ಲಿಕ್ ಏತ್ ಪಂಡಲ್ಲ ಬ್ಲಾಗ್ ಮಲ್ಪೆ ಅಂಚಾತು ಬ್ಲಾಗ್ ಮಲ್ಪುಡೆ ಇಂಕ್ ಏತುಂದು ಆಂಡಲ್ಲ ಇಂಕ್ ಪಬ್ಲಿಕ್ ಬ್ಲಾಗ್ ಮಲ್ಪುಡೆ ಇಂಕ್ ಒಂಜೊಂಜಿ ಚಾಲೆಂಜ್ ಆಂಡಲ್ಲ ಡೆತ್ತನೋಟ್ ಇಂಕ್ ಅಡೆ ರೀಚ್ ಆದು ಒಕ್ಕ ಬ್ಲಾಗ್ ಮಲ್ತ ಆಪುಜಿ ನಮ್ಮ ಲೈಫ್ ಸ್ಟೈಲನ್ನು ತೋಜ್ಪಾವನಿ ಇಲ್ಲ ಗೊತ್ತುಜ್ಜಿ ತೋಜೋಡು ನಾವು ಬ್ಲಾಗ್ ಪಂಡ ಖಾಲಿ ಫಂಕ್ಷನ್ ಅಡೆ ಪೋಪಿನೇನು ಮಾತ್ರ ಅಂದು ಅಂಡ ಲೈಫ್ ಸ್ಟೈಲ್ ತೋಜ್ಪಾವನಿ ವ್ಲಾಗ್ ಏರೇರು ಪಂಡ ಅಕ್ಲಕ್ಲ ಚಾನಲ್ ಅಕ್ಲಕ್ಲ ಲೈಫ್ ಸ್ಟೈಲನ್ನು ತೋಜ್ಪಾವೇರು ಅಂಚಾಂತ ಬ್ಲಾಗ್ ಪಂಡ ಲೈಫ್ ಸ್ಟೈಲ್ನ ತೋಜ್ಪಾವೇರು ಬೊಕ್ಕ ದೂರ ಊರ ಹೊಸ ಜಾಗ ಪೂರ ಪೋದಿಪ್ಪೇರು ಎಕ್ಸ್ಪರಿಮೆಂಟ್ ಮಲ್ತಿಪ್ಪೇರು ರೆಸಿಪಿ ಮಲ್ತಿಪ್ಪೇರು ಸಾಂಗ್ ಡ್ಯಾನ್ಸ್ ಆಲ್ರೌಂಡ್ ಪೂರ ಅಂಚದು ಬ್ಲಾಗ್ ಪಂಡ ದೊಂಬುಗ್ಲ ವೀಡಿಯೋ ಮಲ್ಪೋಡು
ನಂಗೆ ಇಷ್ಟ ಮಸ್ತ್ ಏನು ಖುಷಿ ಇಟ್ಟು ಏನು ವ್ಲಾಗ್ ಮಲ್ಪೆ ನಂಗೆ ಇಷ್ಟ ಬೊಕ್ಕ ಹಾಬೀಸ್ ಲಕ್ಕ ಏನೆಲ್ಲ ಮಲ್ಪೆ ಬೇಲೆದೆಲ್ಲಕ್ಕಲ್ಲ ಪಂಡೆ ಹಿಂಗೆ ಮಲ್ತ ಪ್ಯಾಷನ್ ಬಂದು ಏನೋಲ್ಲ ಹೇತುಂಡು ನಾಳೆ ತಂಪ ನಿಕ್ಲೆಗೆ ಏನು ವಿಷಯ ಬಂತಜ್ಜಿ ಅವೇ ನಿಕ್ಲೆಗೆ ನಾನು ವ್ಲಾಗ್ ಗೊತ್ತಾಪುಂಡು ನಿಕ್ಲೆಗೆ ದಾದ ಪನ್ಪೇರು ಸರ್ಪ್ರೈಸ್ ನಿಕ್ಲೆ ಸರ್ಪ್ರೈಸ್ ಎಂಕ್ ಏಪವರ ಆ ಸರ್ಪ್ರೈಸ್ ನಿಕ್ಲನ ಎದುರು ತೋಚ್ಪ ಇಜ್ಜಿ ನಿಕ್ಲೊಂಟಿಗೆ ಶೇರ್ ಮಲ್ತಿಜ್ಜಿ ಇಂದ ಆತು ನಿಂಕ್ ಆಯ್ನತ್ತು ಬೇಗಡ ಸರ್ಪ್ರೈಸ್ಲ ಆವಾಡ್ ಬಂದು ವಿಶ್ ಮಲ್ಪ್ಲೆ ಒಕ್ಕ ನಿಕ್ಲಿಗೆ ಆ ಸರ್ಪ್ರೈಸ್ ತೋಚ್ಪ ಅವ್ಯಾನ ಸೊ ಇತ್ತೆ ಕೈತಲ್ಲ ಆಗ್ಯಾನ ವ್ಲಾಗ್ ಇಲ್ಲಡೆ ಪೋದು ಮಲ್ಪೆ ಅತ್ತಿಗೆ ಉಳ್ಳೇರು ಅತ್ತಿಗೆ ನೊಟ್ಟಿಗೆ ಪಾರ್ಟ್ನರ್ ಉಳ್ಳೇರು ವ್ಲಾಗ್ ಮಲ್ಪೇರು ಅಂತ ನೋಡಿ ತಿಂತಿದ್ದಾರೆ ಮಕ್ಕಳು ಇಲ್ಲಿ ಕೂತಿದ್ದಾರೆ ಅಪ್ಪೆ ತಿನ್ನ ತಿನ್ನ ಯಾರಿಗೆ ಯಾರಿಗೆ ನೋಡುವವರಿಗೆ ನಿಮ್ಗೆ ನಿಮ್ಗೆ ಚಾಕ್ಲೇಟ್ ಕೊಟ್ಟವರು ರ್ಯಾಪರ್ ತಿಂತಿದ್ದಾರೆ ಅಲ್ಲ ಅಲ್ಲ ಹಾಯ್ ಮಾಡು ಹಾಯ್ ಹಾಯ್ ಮಾಡು ಹಾಯ್ ನೀನ್ ಮಾಡ ಹಾಯ್ ಹಾಯ್ ಮಾಡ ಮಸಿಪುತ್ ನೋಡೋಳು ಹಾಯ್ ಮಾಡು ಹಾಯ್ ಮಾಡು ಸೋನು ಹಾಯ್ ಮಾಡು ಮಾಡ ಮಾತಾಡಿ ಮಾತಾಡಿ ಎನ್ನ ಬ್ಲಾಗ್ ತುಳುಟ್ಟು ಕನ್ನಡ ಮಾತಾಡ್ದವ ಹಿಂಗೆ ಗೊತ್ತಿದ್ದೆ ಮಾತಾಡ್ದ ಇದು ಎಲ್ಲಿಯ ಬಿಟ್ಟೆ ಇದು ಮಲ್ಲ ಬಿಟ್ಟೆ ನನ್ನೊಂದು ಬಿಟ್ಟೆ ಇಲ್ಲಡೆ ಹೋತು ನನ್ನ ಬರೋದು ಈ ಬಿಟ್ಟದಾಗ್ತ ಒಂದು ಮಲ್ಲ ಬಿಟ್ಟೆ ನೆತ್ತಕ್ಕ ಕುತ್ತಿಗೆ ನೆತ್ತಕ್ಕ ಇಟ್ಟಿದ್ದಾರೆ ಮಲ್ಲ ಬಿಟ್ಟೆ ನನ್ನ ಲಡ್ಡು ಮಲ್ಲ ಮಲ್ಲ ಆಣಿ ಬಿಟ್ಟರೆ ನಿಜ ಲಡ್ಡುಲ ಬೇಲೆ ಅಲ್ಲ ಮೊದಲು ಶೂಟು ಅಲ್ಪನಲ್ಲ ಏನೇ ಶೂಟು ಅಲ್ಪನಿ ತುಳು ಬರ್ತದ ದಾದಪ್ಪೆ ಅಪ್ಪೆಗೆ ಬರ್ಪುಜಿ ನನ್ನ ಮಗಳೇ ಬರುವ ಎಂಜ नहीं गणेशने पिक्चर बस ಕಡಲೆಕಾಯಿ ಮಂಗಣ್ಣ ಬರಣ್ಣ ಕಡಲೆಕಾಯಿ ಮಂಗಣ್ಣ ಬೇಗ ಬರಣ್ಣ ಇಟ್ಟಿಜ್ಜಿ ಕಡಲೆಕಾಯಿ ಎನ್ನ ಆಮೇಲೆ ಇಲ್ಲಿ ಮಾಮಿನೆಲ್ಲ ಎಲ್ಲಿಂಟು ಮ್ಯಾಂಗೋ ಅಲ್ಲಿ ಉಂಟು 1 2 3 ಕಾಣಿಲ್ಲ ಇಲ್ಲಿ ಇದರಲ್ಲಿ ಹಾಂ ಉಂಟು ಆಂಟಿ ಬರೋದಿಲ್ಲ ಆಂಟಿಯನ್ನು ಕರಿ ಆಂಟಿ ಮ್ಯಾಂಗೋ ತೆಗಿಲಿಕ್ಕೆ ಈಗ ಇಟ್ಕೊಪ್ಪು ಈಗ ಇಟ್ಕೊ ಹಿಡ್ಕೊ ಗಟ್ಟಿಯೇ ಗಟ್ಟಿಯೇ ಹಾಯ್ ಮಾಡು ಬಿಡು ಹಾಯ್ ಮಾಡು ಹಾಯ್ ಹಾಯ್ ಮಾಡು ಹಾಯ್ ಮಾಡು ಹೋಗ ಬಾ ಜೋಕ್ಲೊಟ್ಟಿಗೆ ಅಂಚಿಂಚಿ ತನಿಪಾರ ಎಂತ ಅದು ಹುಲಿ ಮಾತ್ರ ನಮ್ಮ ಎಕ್ಸ್ಪರಿಮೆಂಟ್ ಇದು ಎಂತ ಎಂತ ತೆಗ್ದಿಲ್ಲ ಅಂತ ಹೇಳುದು ಅದಕ್ಕೆ ನಮ್ಮ ಎಂತ ಅವ್ರಿಗೆ ಎಂತ ಹೇಳುದು ಇವೊಂದು ನಕುಲ ಸಹದೇವನ ಭೀಮ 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 ಬರಬೇಕಲ್ಲ ನಮಗೆ ಕುಕ್ಕು ಕಲ್ವೆದಿ ಕುಕ್ಕು ಕಲ್ವೆದಿ ಯಾವ ಒಂಜಿ ಬೋ ಅವು ದೆಪ್ಪುಲಿ ಅಲ್ಲ ದಕ್ಕಿನಿ ಸುನೆಲ್ಲ ಆಯ್ತು ನೋಡಿ ಅಲ್ಲ ಅದಿದ್ದು
ಅಲ್ಲಿ ಒಂದು ಎಲ್ಲಿಂಟು ಅಲ್ಲಿ ಇದು ಚುನೆ ಕರ ಆಗ್ತದೆ ಸೌಂಡ್ ಕರ ಆಗ್ತದೆ ಇಡುಕುದು ನೋಡಿ ಮೇಲೆ ಹತ್ತಿಕೊಂಡು ಬಿಟ್ಟೆ ಆಮೇಲೆ ನೆಕ್ಸ್ಟ್ ಮರ್ಮಲ್ ವ್ಲಾಗ್ ಬರ ಅಡಿಗೆ ಅನ್ಕೊಡಿ ಅಂತ ಕುಕ್ಕುದ ಪಾಟಿ ನೋಡಿ ಮಾಮಿ ಇಲ್ಲ ಬರ್ತದೆ ಕುಕ್ಕೊಂಡು ದಾದಾಜಿ ಪೂರೆಲ್ಲ ಕುಕ್ಕಿದೆ ನೊಂದು ಮುಖ ನೋಡಿದ್ರೆ ಉಳಿಲ್ಲ ಇದು ಗೊತ್ತಾಗುತ್ತೆ ಚೂತಾ ಪೂರ ಹೋಯ್ತಂದು ಕುಕ್ಕು ಬೇಕಾ ಕುಕ್ಕು ಹುಳಿ ಉಂಡು ಜನಲ್ಲ ತಿನ್ನೋಡು ಎನ್ನ ಚಾಲೆಂಜ್ ತುಕ ಅದನ್ನ ಹೀಗೆ ಮಾಡಿ ಹೇಳಿ ಸೂಪರ್ ಇರ್ದಾನಿಲ್ಲ ಇದು ನನ್ನಲ್ಲ ಲಂಚಿನ ಸೂಪರ್ ಸೂಪರ್ ಇಂತ ಆರು ಲಂಚಿನ ಆರು ಮಲ್ಪುದ ಕಾಮಿಡಿ ಯಾವ ಫೋಟೋ ತೆಗಿದ್ದೀನಿ ವಿಡಿಯೋ ಅಂತ ತಿನ್ನತ್ತೆ ಬಾಯ್ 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 ಆದ್ರೆ ಬರ್ತೆ ಸೊ ಇತ್ತ ಪೋದು ಮಾಮಿನೆಲ್ಲಡೆ ಪೋದು ಬರ್ತೆ ಇತ್ತ ತೂಡ ಇಂಕ ಇತ್ತ ಪ್ರೋಗ್ರಾಮ್ ರಂಡು ಪ್ರೋಗ್ರಾಮ್ ಪೋದು ಆಂಡ ಇಡೆ ಬರೋಡು ಇಂಕ ಇಜ್ಜಿಂಡ ಇಂಕ ರೂಮ್ ಪೋಡಡೆ ತೂಡ್ದ ಅದ ತುಕ್ಕ ಪೋದೆ ಅಂತ ಪ್ರೋಗ್ರಾಮ್ ಪೋದು ಬಕ್ಕ ವ್ಲಾಗ್ ಕಂಟಿನ್ಯೂ ಮಲ್ಪೆ ಸೊ ಫ್ರೆಂಡ್ಸ್ ಇನ್ನಿತ ವ್ಲಾಗ್ ನಿಮಗೆ ಇಷ್ಟ ಆಗುತ್ತೆ ನಾನು ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಆ್ಯಂಡ್ ಕಮೆಂಟ್ ಮಾಡ್ತಾರೆ ಮದ ಕೊಟ್ಟು ಅದನ್ನಾದ್ರು ಸಬ್ಸ್ಕ್ರೈಬ್ ಮಾಡ್ತು ತೂಲೆ ಸೊ ನಾನು ನೆಕ್ಸ್ಟ್ ವೀಡಿಯೋ ಬಾಯ್